ನಾಟಕ ಮಾತ್ರ ಸೂಪರ್ ಇತ್ತು. ಒಂದು ಎರಡು ಮೆಸೇಜ್ ಕೊಡ್ತೇವೆ ಪ್ರಸನ್ನನ್ನೇ ಸೂಪರ್ ಇತ್ತು ನಾಟಕ. ಸೂಪರ್ ಸ್ಟೋರಿ ಎಡ್ಡೆ ಇತ್ತಂಡು ಅಪ್ಪ ಅಮ್ಮ ಇಂಥದ್ದು ಜೀವನ ಬಂತಿನ ಮೂಜ ಸಲ ಸೂಪರ್ ಎಡ್ಡೆ ಸ್ಟೋರಿ ಇಂಥದ ಜವನ ಮಸ್ತ್ ಖುಷಿ ಆಡು ಮುದ್ರೆ ಸರಿ ಹ್ಯಾಟ್ರಿಕ್ ಮುದ್ರೆ ಸರಿ ನಾಟಕ ರಾಘು ಮಾಸ್ಟರ್ ದಾಯಪಂಡ ಐಟಿ ನಮ್ಮ ದಾದ ತೂಡು ಪಂಡ ಪ್ರಸನ್ನ ಶೆಟ್ಟನ ಒಂಜಿ ಪರಿಕಲ್ಪನೆ ನಮ್ಮ ತೂಡು ದಾಯಪಂಡ ಒಂಜಿ ಮೇಕಪ್ ಮಲ್ಪನ ಒಂಜಿ ಕಲಾವಿದೇರು ವಾ ರೀತಿ ಒಂಜಿ ಅಕಲ್ನ ಒಂಜಿ ಅನುಭವ ಆಪುಂಡು ಲೈಫ್ ದಾಯಪಂಡ ಅವೇನೊಂದು ಪಿನ್ ಟು ಪಿನ್ ಪಂತೀರು ದಾಯಪಂಡ ಎನ್ನ ಪೊಪ್ಪಲ ಒಂಜಿ ಮೇಕಪ್ ಆರ್ಟಿಸ್ಟ್ ಮಲ್ಪುನಾರು ಖಂಡಿತವಲ್ಲ ಇರಗಿಂಚ ಫೀಲ್ ಆಂಡ ಪ್ರಾಕ್ಟೀಸ್ ಆನಾಗ ಎಂಕಲ್ ಅಂಚನೆ ಫೀಲ್ ಆಗುಂಟು. ಸೊ ರಾಘು ಮಾಸ್ಟ್ರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರೆ ರಚನೆ ಅಂಚನೆ ನಿರ್ದೇಶನ ಮಲ್ತನಂಚಿತ್ನ ಒಂಜಿ ಈ ವರ್ಷದ ಅಮೋಘವಾದ ನಾಟಕ. ಸೊ ಕಾರ್ಕಳದ ಕ್ರೈಸ್ಟ್ ಕಿಂಗ್ ಚರ್ಚ್ ಕ್ಯಾಂಪಸ್ ಎಲ್ಲ ನಡದಿತ್ತಂಡೆ. ಸೊ ಯಾನ ವಿಸಿಟ್ ಮಾಡ್ತಿತ್ತೆ. ಸೊ ಚೈತನ್ಯ ಕಲಾವಿದರು ಬೈಲೂರು ಮೊಕ್ಕಳು ಆಕ್ಟ್ ಮಲ್ತನಂಚಿತ್ನ ಒಂಜಿ ಅಮೋಘವಾದ ನಾಟಕ. ಸೊ ನಾಟಕ ಅಂತೂ ವಾ ಲೆವೆಲ್ ಉಂಡು ಪಂಡ ಒಂಜಿ 2.25 ಗಂಟೆ ಪೋತ್ನನೆ ಗೊತ್ತಾಗ್ತಜಿ ನಾಟಕ ತೂವೊಂದು. ಸೊ ನಿಕುಲ ರಾಘು ಮಾಸ್ಟರ್ ನಾಟಕ ಅಂತೂ ನಿಖಿಲ ಊರ್ಡ್ ಬತ್ನ ಖಂಡಿತ ಬದ್ಲ ಮಿಸ್ ಮಾಡ್ತಾ ನೋಡ್ಚಿ. ಒಂಜಿ ಅಮ್ಮೆರಂಚನೆ ಮಗನ ಸೆಂಟಿಮೆಂಟ್ ನಮ್ಮ ಡೇ ಟು ಡೇ ಲೈಫ್ ನಮ್ಮ ಇಲ್ಲಾಡ್ ಪುರ ನಡಪನಂಚಿತ್ನ ಒಂಜಿ ಸ್ಟೋರಿ ರಾಘು ಮಾಸ್ಟರ್ ನಾಟಕದ ಮೂಲಕ ಪ್ರಸನ್ನ ಸರ್ ಅದ್ಭುತವಾದ ಒಂಜಿ ಮೆಸೇಜ್ ನಮ್ಮ ಜನತೆ ಕೊಡ್ತಾರೆ. ಸೊ ಪ್ರತಿ ವರಿಲ ಲೈಫ್ ವರ ತೂವಡೈನ ನಾಟಕ ರಾಘು ಮಾಸ್ಟರ್ ಜನಕಲ್ನ ಒಂಜಿ ಮನಸ್ಸಡ್ ಅಚ್ಚಾದ ಒಂಜಿ ಅಂಚಿತ್ನ ನಾಟಕ. ಪ್ರಸನ್ನ ಸರ್ ಇರಗೆ ರಿಯಲಿ ಹ್ಯಾಟ್ಸ್ ಆಫ್ ಇಂಚಿತ್ನ ಒಂಜಿ ಅದ್ಭುತವಾದ ನಾಟಕನ ನಿರ್ದೇಶನ ಅಂಚನೆ ಒಂಜಿ ರಚನೆ ಮಾಡ್ತದೆ ಜನಕ್ಲೆಗ್ ಒಂಜಿ ಕೊಡ್ತಾರೆ. ಸೊ ಫಸ್ಟ್ 500 ಚೇರ್ ಮುಟ್ಟ ಪಡೆದಿತ್ತೇರು ಅವು ಫುಲ್ ಆದ್ ಸೆಟ್ಟಿಂಗ್ ಫುಲ್ ಆದ್ ನೆಕ್ಸ್ಟ್ ಕೂಡ ಚೇರ್ ಆರ್ಡರ್ ಮಾಡ್ತದೆ ಅವಲ ಫುಲ್ ಆದ್ 2.25 ಗಂಟೆದ ನಾಟಕನ ಜನಕುಲು ಉಂತೊಂದು ತೂತ್ತೇರು. ಸೊ ನಿಕುಲು ಆಲೋಚನೆ ಮಲ್ಪಲೆ ಒಂಜಿ ನಾಟಕನ 2.25 ಗಂಟೆ ಉಂತೊಂದು ತೂವೋಡ್ ಪಂಡ ಅಂಚಿಂಚಿ ಪೋಂದೆ ಎಡ್ಡೆ ಕತೆ ಅಂಚನೆ ಎಡ್ಡೆ ಒಂಜಿ ಡೈರೆಕ್ಷನ್ ಇತ್ತನ ಮಾತ್ರ ಒಂದು ಸಾಧ್ಯ. ಯಾನ್ಲ ನಾಟಕ ವಿಸಿಟ್ ಮಾಡ್ತದೆ. ಸೊ ಪ್ರತಿಯೊಂಜಿ ಕಲಾವಿದೆರಡಲ್ಲ ಪಾತೆರ್ಪದೆ ಅಂಚನೆ ಆಡಿಯನ್ಸ್ ನಕಲ್ನ ರಿವ್ಯೂ ಲಕ್ಕೆ ಅಂದೆ. ಸೊ ತೂಕ ಆಡಿಯನ್ಸ್ ನಕಲ್ ಪುರ ನಾಟಕದ ಬಗ್ಗೆ ಏನ ಪನ್ಪೇರು ಅಂಚನೆ ಪ್ರಸನ್ನ ಸರ್ ಅಂಚನೆ ಕಲಾವಿದರು ಪುರ ನಾಟಕದ ಬಗ್ಗೆ ಏನ ಪನ್ಪೇರು ಎಂದು ತುದು ಬರ್ಕ ಸರ್ ಎಂಜಾದ ನಾಟಕ. ನಾಟಕ ಮಾತ್ರ ಸೂಪರ್ ಇತ್ತಂಡೆ. ಒಂಜಿ ಮಸ್ತ್ ಇಮೋಷನಲ್ ಅದು ಇತ್ತಂಡೆ. ಬೊಕ್ಕ ಒಂಜಿ ಎಡ್ಡೆ ಮೆಸೇಜ್ ಇತ್ತಂಡೆ ಪಂಡ ಇರಾಗ ಪೇರೆಂಟ್ಸ್ನ ಏಜ್ ಆಯ ಬೊಕ್ಕ ಎಂಚ ತೂಪುನ ಅಂದ ಕಲೆಗೆ ಒಂಜಿ ಇಮೋಷನಲಿ ನಮ್ಮ ಜೋಕಲಕಲ್ ಒಟ್ಟಿಗೆ ಎಂಚೆ ಇಪ್ಪೋಡಂದ ಬಾರಿ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತೇವೆ ಪ್ರಸನ್ನನ್ನೇ. ಆಲ್ ದ ಬೆಸ್ಟ್ ಟು ದ ಟೀಮ್. ನನ್ನ ಒಂದಲ ಒಂಜಿ ಅಷ್ಟಮಿ ಲಕ್ಕನೆ 100 days ಖುಷಿ ಸೂಪರ್ ಇತ್ತು ನಾಟಕ. ಸಮಾಜಕ್ಕೆ ಒಂಜಿ ಎಡ್ಡೆ ಮೆಸೇಜ್ ಬರುವಂತೀರಿ ಈ ನಾಟಕ ಕೂಡ ಅವೇನು ಕಂಟಿನ್ಯೂ ಮಲ್ದೇವು. ಸೂಪರ್ ಸ್ಟೋರಿ ಎಡ್ಡೆ ಇತ್ತಂಡು ಅಪ್ಪ ಅಮ್ಮನ ತೋಡೈನ ನಾಟಕ ಎಡ್ಡೆ ಇತ್ತಂಡು ಇಂಥದ್ದು ಜೀವನ ಬಂತಿನ ಮೇಡಮ್ ನಾಟಕ ಒಳ್ಳೇದಿತ್ತು. ಈಗಿನ ಜನರೇಷನ್ಗೆ ಬೆಸ್ಟ್ ಒಂದು ಮೋರಲ್ ಅಂತ ಇದು ಸ್ಟೋರಿ ಮೋರಲ್ ಅಂತ ಹೇಳ್ಬೋದು, ಮೆಸೇಜ್ ಅಂತ ಹೇಳ್ಬೋದು ನಾವು. ಬೆಸ್ಟ್ ಇತ್ತು. ಮೂಜ ಸಲ ಸೂಪರ್ ಮೇಡಮ್ ಎಂಚಾಯ್ತು ನಾಟಕ? ಎಡ್ಡೆ ಸ್ಟೋರಿ ಇಂಥದ ಜವನ ನಾಟಕ ಸೂಪರ್ ಸೂಪರ್ ಎಂಚಾಯ್ತು ನಾಟಕ? ಸ್ಟೋರಿ ಫುಲ್ಲು ಸತ್ತಿಂಗ್ ಒಂಜಿ ಬಾರಿ ಸೂಪರ್ ಸೂಪರ್ ಆಯ್ತು. ಸತ್ತಿಂಗ್ ನಿರ್ದೇಶನಕ ಮತ್ತೆ ಬಂದ್ರೆ ದೇವಣ್ಣ ಅಷ್ಟಮಿ ನಾಟಕ ದೂತೆ ಅವು ನಾಟಕ ತೂಬಕ್ಕ ಮೇರ್ನೊಂಜಿ ಇಂಕ ಡೈರೆಕ್ಷನ್ ಅವಡ್ ಪುರ ಸ್ಟೋರಿ ಸೂಪರ್ ಇಕ್ಕೊಂಡೊಂದು ಗೊತ್ತು ಇಂಕ್ ಅಂತ ಬೈದೆ ಫಸ್ಟ್ ಟೈಮ್ ತೋಯಿನಿ ನೆಟ್ ಜಾಸ್ತಿ ಕಾಮಿಡಿ ತೋರ ಬರ್ತಂಗ್ಲೆ ಕಾಮಿಡಿ ಎಮೋಷನ್ ಇತ್ತಾಗ್ಲೆಗ್ ಆತಲ್ ಆಯ್ಕೊಂಡು ಒಂಜಿ ಮಗೆ ಬೊಕ್ಕ ಅಮ್ಮೇರ್ನ ಸೆಂಟಿಮೆಂಟ್ ಉಂಡದ ತೂರ ಬತ್ನಾಗ್ಲಿ ತೆಲ್ಕೆಲ್ಲ ಆತೆ ಬರ್ಪುಂಡು ಅಂಚನೆ ಕಣ್ಣೀರೆಲ್ಲ ಬರ್ಪುಂಡು ಅಪ್ಪ ಅಮ್ಮ ನೆಂಚ ತೋನೋಡ್ ಬಂದು ಎಡ್ಡೆ ಸ್ಟೋರಿ ಕೊಡ್ತೀರಿ ಮಾತೆಲ್ಲ ನಿಖಿಲ್ನ ಊರುಡು ಈ ನಾಟಕ ಬತ್ತನ ಮಿಸ್ಸೇ ಮಲ್ಪೊಡ್ತಿ ದಯಪಂಡ ನಿಖಿಲ 100 ಕೋಟಿ 200 ಕೋಟಿ ಫಿಲ್ಮ್ ದೂಪುನ ಹಿಡ್ದು ಇಂಚಿನ ಒಂಜಿ ಸೂಪರ್ ಇತ್ತು ನಾಟಕ ತೊಂಡ ಆತ ಯಾವು ಮಸ್ತ್ ಖುಷಿ ಆಡು ಮುದ್ರೆ ಸರಿ ಹ್ಯಾಟ್ರಿಕ್ ಮುದ್ರೆ ಸರಿ ಮಸ್ತ್ ಖುಷಿ ಆದ್ರೆ ಖಂಡಿತ ರಾಘು ಮಾಸ್ಟರ್ ಫುಲ್ ರಾಘು ಮಾಸ್ಟರ್ ಬಿರಾರು ಫುಲ್ ಅಷ್ಟಮಿ ಐನ್ ಆಜಿ ಸರ್ತಿದೆ ಸೂಪರ್ ಡ್ರಾಮಾ ರಾಘು ಮಾಸ್ಟರ್ ವಂಡರ್ಫುಲ್. ರಾಘು ಮಾಸ್ಟರ್ ಬದಲಾವಣೆ ಸ್ಟೇಜ್ ಒಂಜಿ 4 ಸರ್ತಿ ಚೇಂಜ್ ಆಪುನು ಏರ್ಲ ನಾಟಕ ನಡು ತೂಪು ನಾವು ಬಿಡ್ತೇರಿ ಜನಕ್ಕೂ ಬಿಡ್ತೇರಿ ಈ ನಾಟಕ ಓಲಾಪು ನಾಡುವ ಪರಿಸ್ಥಿತಿ ಈ ಪ್ರಸನ್ನ ನಮ್ಮನೊಟ್ಟಿಗೆ ನೀ ಪ್ರಸನ್ನ ಶೆಟ್ಟಿ ಬೈಲೂರಲ್ಲೇರು. ಸೊ ಅದ್ಭುತವಾದ ಒಂಜಿ ನಾಟಕನ ಒಂಜಿ ರಚನೆ ಅಂಚನೆ ಡೈರೆಕ್ಷನ್ ಮಾಡ್ತೀನ ನಮ್ಮ ಪ್ರಸನ್ನ ಸರ್. ಸರ್ ನಮಸ್ತೆ. ನಾಟಕ ಅಂತೂ ಸೂಪರ್ ಸರ್. ಪಾತೆರ್ರೆ ಗೆಜ್ಜಿ ಯಾನ್ ಇರಕೇನ್ವೆ 2.25 ಗಂಟೆ ನಾಟಕ ಇರಗೆಂಚಾಣ ಬಂದೆ ಎಂಕ ಅಂತೂ ಸತ್ಯವನ್ಪೆ ಎಂಕ ಅಷ್ಟಮಿ ನಾಟಕ ಬಿಡ್ದು ನೆಕ್ಸ್ಟ್ ಆ್ಯಕ್ಚುಲಿ ಒಂದೇ ಫೇವ್ರೇಟ್ ನಾಟಕ ಅಂಚೆ ಆತಂಡು. ಸೊ ನಿಜವಾದ್ಲ ಒಂಜಿ ಅಮ್ಮೇರ್ನ ಮಗನ ಒಂಜಿ ಸೆಂಟಿಮೆಂಟ್ ಏನುಂಡು
ಸೊ ನಿಜವಾದ ಅವೇನೊಂಜಿ ಪಂಡ ಇತ್ತದ ಜನ್ರೇಷನ್ಗೆ ಅವನಿಗೆ ಗೊತ್ತಾಗೋದು ಆ್ಯಕ್ಚುಲಿ. ಸೊ ಅವೇನು ಖಂಡಿತವಾದ್ಲ ಪ್ರಸನ್ನ ಸರ್ ಖಂಡಿತವಾದ್ಲ ಈ ಒಂದು ರಾಘು ಮಾಸ್ಟ್ರು ನಾಟಕದ ಮೂಲಕ ಮಾತ ಜನಕ್ಲನ್ನ ಒಂಜಿ ಮನಸ್ಸಿಗೆ ಮುಟ್ಟಲೆಕ್ಕ ಮಲ್ದರಿಂಪುನ ಒಂದು ಅಭಿಪ್ರಾಯ. ಖಂಡಿತವಲ್ಲ ಇರಗಿಂಚ ಫೀಲ್ ಆಂಡ ಪ್ರಾಕ್ಟೀಸ್ ಆನಾಗ ಎಂಕಲ್ ಅಂಚನೆ ಫೀಲ್ ಆವಂತನು ದಯ ಬನ್ನಾಗ ಇತ್ತದ ಜನ್ರೇಷನ್ ಒಂಚೂರು ಅಪ್ಪೆಮ್ಮನ್ನು ತೂಪುನ ವಿಷಯೋಡು ಬೊಕಗಲ ಈ ಪ್ರಾಬ್ಲಮನ್ನು ಪೂರ ನಮ್ಮ ಈನ ಮಲ್ತವನ್ನು ಸ್ಟೇಜ್ ಇಡು ಜನಗಳಿಗೆ ಮುಟ್ಟಾಯ ಪಂಡಿರು ಮಸ್ತ್ ಜನ ಪಂಡಿರು ವಾಸ್ತವತೆನೇ ಈರು ಕನತಾರಂದು ಖಂಡಿತವಾದ ಒಂಜಿ ಖುಷಿ ಉಂಟು ನಮ್ಮ ಒಂಜಿ ಜನಗಳಿಗೆ ಒಂಜಿ ಮುಟ್ಟಾಯ ಪನ್ಪನ ಖುಷಿ ಉಂಟು ಇರಗೇತು ಫೀಲ್ ಆತನ ಆತೆ ಇನಿ ತೂಯಿನ ಜನಕುಲು ಎಂಕುಲು ಎದುರು ತೂವೊಂದುತ್ತ ಒಂಜಿ ಪೂರಗುಲ ಖರ್ಚಿಪು ಒಂದೆಟ್ಟು ಬೊನ್ನಗ ಖರ್ಚಿ ಪತ್ತೊಂದೇ ಒಚ್ಚೊಂದು ಎತ್ತೀರಿ ಕಣ್ಣದ ನೀರು ಹೊಚ್ಚು ಅಂತಾರೆ ನಮ್ಮ ಒಂಜಿ ಏನ ಮಂದತುಲಿ ಜನಕುಲು ಕಾಮಿಡಿ ಇರ್ತಲ್ಲ ಸ್ಟೋರಿನ ಒಂಜಿ ಜನಕುಲು ಗೆತ್ತಂಬೇರು ಎಡ್ಡೆ ಮೆಸೇಜ್ ಕೊರ್ನ ಗೆತ್ತಂಬೇರು ಬನ್ನ ಕತೆ ಒಂದೇಕುಲ ಚಪ್ಪಾಳೆ ಎತ್ತಂಡು ಶವಾರ್ದ ಸೀನ್ಗಳ ಇನಿ ಚಪ್ಪಾಳೆ ಪಾಡ್ಯಾರ ನೀರ್ದೈಕು ಬೊಕ್ಕ ಆಫೀಸ್ದ ಸೀನ್ ಆದಪ್ಪು ಐಕ್ ಚಪ್ಪಾಳೆ ಕೆಲವು ಡೈಲಾಗ್ ಪೂರ ಚಪ್ಪಾಳೆ ಎತ್ತಂಡು ಮಸ್ತ್ ಖುಷಿ ಅನ್ ಖಂಡಿತವಾದ್ಲ. ಸೊ ರಾಘು ಮಾಸ್ಟರ್ ನಾಟಕ ನಿಕುಲ್ಲ ಬುಕಿಂಗ್ಸ್ ಮಾಲ್ ಪೊಲೀಸ್ ನಂಬರ್ಲ ಬರೋಂದಿಪ್ಕೊಂಡು ಸೊ ಅದ್ಭುತವಾದ ನಾಟಕ ಸರ್ ಖಂಡಿತವಾದ್ಲ. ಥ್ಯಾಂಕ್ ಯು ವೆರಿಗಲ ಯೂಟ್ಯೂಬ್ ದ ಚಾನಲ್ ಉಂಡ ಮೇರೆಗ್ಲ ಸಪೋರ್ಟ್ ಮಾಡ್ಪ್ಲೆ ದಾಯಿಂದ ಪನ್ನಾಗ ಈ ಕಾರ್ಕಳದ ಈ ಭಾಗಡು ಇಲ್ಲೆಲ್ಲ ವಿಚಾರಗಳು ಪೂರ ನಮಗೆ ಗೊತ್ತಾವಂದಿನ ವಿಚಾರ ಮೇರೆ ಪೂರ ತೆರಿಬೋಂದಿಲ್ಲ ನನ್ನ ಮಸ್ತ್ ಜನ ಫಾಲೋವರ್ಸ್ ಇಲ್ಲರೆ ನನ್ನೆಲ್ಲ ಫಾಲೋವರ್ಸ್ ಆಡು ಮಲ್ಲ ಯೂಟ್ಯೂಬರ್ ಆದ ನಮ್ಮ ಕಾರ್ಕಳ ಎಡ್ಡೆ ಪುದರ್ಕೊನೋಡು ನಮ್ಮ ಸೈಡ್ ಇರ್ನಾಗ ಆಲ್ ದಿ ಬೆಸ್ಟ್ ಅನ್ನೋದು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಸರ್, ಥ್ಯಾಂಕ್ ಯು.